ನಮಸ್ಕಾರ ಮಾತೆರೆಗ್ಲಾ. Welcome back to Disha's vlog, guys. ಎಂಚೊಲ್ಲಾರ್ ಮಾತೆರ್ಲಾ? ಮಾತೆರ್ಲ ಸೌಖ್ಯತೆ? ಸೊ ನಮ್ಮಲ್ಲ ಸೌಖ್ಯಲ್ಲ ಗಾಯ್ಸ್. ಇನಿ ದಾದೆ ಪಂಡ, ಇನಿ ನಮ್ಮ ಟೆಂಪಲ್ ಪೋಯಿ ಪಂದು ಪಿದಡ್ನಾವೆ, because ನಮ್ಮ ದೂರ ದೂರದ ಟೆಂಪಲ್ ಪೂರ ಪೋಂದು ಜಾಸ್ತಿ ಅದು. ಬಟ್ ಕೈತಲ್ದ ಟೆಂಪಲ್ಗೆ ನಮ್ಮ ಪೋಪುಜ ಗೊತ್ತಾಂಡೆ. ದಾಯೆ ಮೂಲೆತ ಕೈತಲತ ಪಂದು ನಮ್ಮ ಪೋಪುಜ. ಸೊ ಅಂಚಾದು ಇನಿ ಕೈತಲುಪ್ನ ನಮ್ಮ ಕುಡುಪು ಟೆಂಪಲ್ಗೆ ಪಿದಡ್ನಿ ಅಲ್ಲ ಅಮ್ಮಲ. ಸೊ ಅಮ್ಮ ಪಿದಡೊಂದುಲ್ಲೇರು. ಏನನು ಊರುಡ್ದು ರೆಡಿ ಮನ್ಪೊಂದೆ ಪಂಡ, ಯಾನ್ ಬೊಕ್ಕ ಮೀಯರೆ ಪೋಂಡುಂಡತೆ, ಏನ ಲೇಟ್ ಆಪು ಪಿದಡ್ನಾಗ ಅಂಚಾದು. ಸೊ ಇನ್ನಿಂದೆ ಒಂಜಿ ಗ್ರೀನ್ ಕಲರ್ ಕುರ್ತ ಟಾಪ್ ಆರ್ದು ಸಿಂಪಲ್ ಅದು ಪಿದಡ್ದೆ. ಫೇಸಿಗೆ ದಾಲ ಮಲ್ದಿಜಿ. ಲಿಪ್ಸ್ಟಿಕ್ ಬೊಕ್ಕ ಒಂಜಿ ಕಾಜಲ್ ಪಾಡ್ದೆ, ಒಂಜಿ ಸನ್ಸ್ಕ್ರೀನ್ ಪಾಡ್ದೆ. ಪಂಡ ನಮ್ಮ ಮೇಕಪ್ ಮಂತನ ಪೂರ ಇತ್ತೆ ಪೋಪುಂಡು ಪೊಕ್ಕಡೆ. ಪಿದೈ ಪೋದನ್ನಾಗ ಬರ್ಸ ಮಿನಿ ದೋರಿಂಡ ಮಿನಿ ಮಲ್ದಿನ ಪೂರ ಜಲ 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 ದಾರಿದು ಪೋವು. ಸೊ ಐಕ್ ಅದು ಫೇಸಿಗೆ ದಾಲ ಮಲ್ದಿಜಿ. ಬೊಕ್ಕ ಅಂದೆ ಇಯರಿಗೆ ಇಂಚ ಸ್ಟಡ್ ದೀತೆ ರಡ್ಡ್. ಒಂಜಿ ಡೇಟ್ ಇತ್ತು ನಾವೇ ತಿಕ್ಕಂಡು ಓಲ್ಪನ ನಾಡ್ನಾಗ ತಿಕ್ಕಂಡು ಗುಜಿರಿ ರಡ್ಡು ತಿಕ್ಕಂಡು. ನೆನಕ್ ಅಂಡೆಲ ಇಜ್ಜಿ, ನೆಕ್ ರಡ್ಡೆ ಕಂಡೆಲ ಇಜ್ಜಿ ಮಿತ್ತದೇಕು. ಸೊ ಖಾಲಿ ಕುತ್ತದು ಬಿಡ್ತೆ. ಒಕ್ಕಂದು ದಾದ ಗೊತ್ತುಂಡೆ, ಏನ್ ಮಿತ್ತು ಇಯರ್ ಕೆಬಿತ ದೀಪುಜತೆ. ಸೊ ಅಂಚಾದ ಒಂದು ಏಪನ ಕಾಲೇಜ್ ರೂಪನಾಗ ಕುತ್ತದಿನ ಕುತ್ತದಿತ್ತ. ಈಗ ಕೆಬಿತ ದೀಪುಜಾನ್, ಬಟ್ ಇಂಚಿಂದ ಸ್ಟಡ್ ಪೂರ ಇಂಚ ಟಕ್ಕ ಕುತ್ತನಾಗ ರಪಕ್ಕ ಪೋದು ಬಿಟ್ಪುಣು. ಅವು ಒಂಜಿ ಎಡ್ಡೆ ಮೂರ್ದು ದಿನ ಅನ್ಲ. ಸೊ ಎನ್ನ ಪಿದಾರ್ದು ಪೂರ ಆಂಡ್ ಗೈಸ್. ನಿಲ್ಯ ಬ್ಯಾಂಗಲ್ ಪಾಡ್ದೆ, ಬ್ರೇಸ್ಲೆಟ್ ಟೈಪ್, ಕಡ ಕಡ ಟೈಪ್, ಸಾರಿ, ಕಡ ಟೈಪ್ ಬ್ರೇಸ್ಲೆಟ್ ಅತ್ತು ಪಾಡ್ದೆ. ಅಂಚಾದು ಪಿದಾಡ್ನಿ. ಇತ್ತೆ ಪೋದು ಬರೋಡು, ಕೈ ಮುಗಿದ್ದು ಬರೋಡು. ಮಸ್ತ್ ದಿನಾರ್ದಿಂಚ ಏನೋ ಇತ್ತೇವೆ ಕುಡುಪು ಪೋಡುಂದು. ಅವು ದೂರ ದೂರ ಆಂಡೋಡತೆ. ಪಟಕ್ಕ ಪೋದು ಪೋಪುಂಡು ನಮಕ ದೂರ ರಪಕ್ಕ ಪೋಯಿ ಪಂದೊಂದು ಕೈತಲತೆ. ಏಪಲ ಪೋಲಿ ಏಪಲ ಪೋಲಿ ಎನ್ನದು ಪೆಂಡಿಂಗ್ ಆಪಿನವೆ. ಸೊ ಅಂಚಾದು ಏನ ಮೇಡಮ್ ಪಿದಡೊಂದುಲ್ಲೇರು. ಆ್ಯಂಡ್ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೂವೊಂದುಲ್ಲಾರ್ ನಾನು ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಗೈಸ್, ಓಕೆನಾ? ಅಂಚನೆ ನಿಕ್ಲ ಫ್ರೆಂಡ್ಸ್ ತಗೊಡ್ಗಿ ಪೂರ ಶೇರ್ ಮನ್ಪ್ಲೆ ಆ್ಯಂಡ್ ಲೈಕ್ ಮನ್ಪ್ಲೆ, ಓಕೆ? They weather ತುಲೀನಿ. ಹಾಂ ಮೇಡಮ್ ಬತ್ತೀರಿ. ಮೇಡಮ್ನ ರಪ್ಪ ಸೀರೆನೊಂಜಿ ಮಂದಿರಿಲಕ್ಕ ಸುಂದುನು ಬರ್ಪುನು ಒಲೆ. ಕೈ ಮುಗಿನು ಸ್ವಾಮಿ ದೇವರೇ. ಇಜೆ. ಅರೇನು ಬೊಲ್ಚಾರ ಗೆಡ್ಡ ಪುಂಡವಿ ಬೊಲ್ಚಾರ ಅಡ್ಡ. ಕೆಲವೊಂಜಿ ಇಂಕ ತಿಕ್ಕುಜಿ ಗೈಸ್. ದಾದ ಗೊತ್ತುಂಡೆ, ಕೆಲವೊಂಜಾರು ಸ್ಪಾಟೆಡ್ ಕೆಲವೊಂಜಿ ಡೈಲಾಗ್ಸ್ ಪೂರ ಪನ್ಪೇರ್ ಗೊತ್ತಾಂಡೆ. ಅವು ಪೂರ ಇಂಕ ಕ್ಯಾಪ್ಚರ್ ಮನ್ಪರ ಆಪ್ ಜಾರಿ. ಅನ್ ಪನ್ನಾಗ ಕ್ಯಾಮರಾ ಆನ್ ಆನಗುಂಡ ಅರ್ನ ಸ್ಟಾಪ್ ಆಪುಂಡು. ಇಜಿನ ಕೆಲವೊಂಜಿ ಉಪ್ಪುಂಡು. ನೇ ಬೈರಸ್ತೆ ಅವಳು ಮುದ್ದೆ ಮಾಡ್ತೀನಿ ಮಮ್ಮಿ. ಬತ್ತೀರಿ ಬತ್ತುಂಡು ಬೈರಸ್ತೆ ಮುದ್ದೆ. ಯಾನತ್ತವ ಪೌಡ್ತೀನಿ. ಓ ಪೌಡ್ರ್ ಹಚ್ಚಿಲೆ ಬೇರೆ ಒಂಜಿ ಧರ್ಮಗು ಪೌಡ್ರ್ ತಿಕ್ಕದು ಬಂಗಾಂಡ್. ಚಂಡಿಗತ ಮಸ್ತುಂಡಾ. ಆನ್ ಸ್ಟಿಕ್ಕರ್ ತಾಲೆ ನಿರ್ನ ಪೋಲ್ ಪಡಿಯಾರ್. ನಿನ್ನ ಅವತಾರೋಡು ಪೋಯಿನು. ಅಲೆ ಅಲ್ಲ ಅಯ್ಯ ಇಜ್ಜಿ. ನಮಸ್ತೆ ತುಲೆ ಗೈಸ್. ಒಂಜಿ ಸ್ಟಿಕ್ಕರ್ ಬೇರೆ, ಸ್ಟಿಕ್ಕರ್ ದೆ ತೊಡ್ರ ಬೇರೆ. ಸ್ಟಿಕ್ಕರ್ ನೆನಪಿಜ್ಜಿಯ ಉಂಡು ಮಲ್ಲವು. ಲಾಲ್ ಗಂಧನ್ ಪಾಡೊಂದುಲ್ಲೆ. ಮಲ್ಲ ಬೋಂಕ್ಲಾಟವು. ಆ? ಮಲ್ಲ ಬೋಂಕ್ಲಾಟವು ಗುರ್ಚಿ. ರಡ್ನೇ ಸರ್ತಿ ಕೈ ಮುಗಿಯುದು. ಯಾಂಬಕ ನೆರ್ಪಿನಿಗೆ. ಬೋಂಕ್ಲಾಟ್ ಸ್ಟಿಕ್ಕರ್ ಗೆರ್ನ. ಸ್ವಾಮಿ ಜೋಜ ಪೊಯ್ ಪೊಯ್ ಯಾನ್ ಮಾತ್ರ ಪೊಯ್ ಪೊಯ್ ಇಡ್ ತುಲ್ಲಾರ್ನೆ ಇಟ್ಟಿ ತುಲ್ಲಾರ್ಲಕ್ಕ. ಅಲ್ಲಿ ಎನ್ನ ಹೋಮ್ ಮಿನಿಸ್ಟರ್ ಬತ್ತಾರೆ ಗೈಸ್, ಪಿದಾಡುವ ಇಂಕುಲು. ಅವರ ಬೊಕ್ಕ. ನೇ ಇಡಲೆಗೆ ನೇ ಹೊರ ಇಡಲೆಗೆ ಇಡಲೆಗೆ ಈರಿ ಇಂಚ ಪದಂದೆ ಪ್ಲೇ ಬೊಕ ಪನ್ಪೇರು ನೆರ್ಪುನು. ಸೊ ಏನೋ ಹೋಮ್ ಮಿನಿಸ್ಟರ್ ಬತ್ತೇರು. ಫೈನಲಿ ಎಂಕುಲು ಪಿದಾರ್ ದಾಂಡು. ಇತ್ತೆ ಎಂಕುಲು ಪೋದು ಬರ್ಪ ಕುಡು ಪೊಡುಗು. ಸೊ ನೀವೇ ಪೋಯಾರನ ಪೂರ ನಾಡ್ರ ಶುರುವಾಪಿನ್. ಸೊ ಪೋದು ಬರ್ಪ ಕುಡುಪುಗು. ಬಲೆ ನಿಕುಲ್ಲ ದೇವೇರ್ನ ದರ್ಶನ ಪ್ರಮನ್ ಪ್ಲೇ ಉಲ ಇದ ಗರ್ಭಗುಡಿತ ವೀಡಿಯೋ ಮನ್ಪರ ಆಪುಜಿ. ಸೊ ಪಿದೈದ ಮಲ್ಪ್ಯಾನು. ಬಟ್ ತುಕ ಇತ್ತಲ್ಪ ರೋಡ್ ಪೂರ ರಿಪೇರಿ ಆವೊಂದುಂಡು ಗೈಸ್. ಇತ್ತ ಇಂಚ ಸುತ್ತ ಆಗದ ಮಾರ್ಗಡೆ ಇಂಚ ತಿರ್ತು ಬತ್ತದ ಪೋಡು. ಸೊ ಅಂಚ ಬಲೆ ಪೋದು ಬರ್ತಾ ಬರ್ಪಾರ ಆಮೇಲೆ ಪಿದಾಡ್ಗ. ಆ ಮೇರೊಂಜಿ ಮೇರ್ನೊಂಜಿ ಟೂವಲ್ದ ಕತೆ ಆಡಿದ ಅದೇ ಇರ್ನ. ಏರಿ ಯಾನ ಯಾನ್ ಟಿ ಶರ್ಟ್ ಹೊರಸುನು. ಪಿದಾಡ್ಗ ಪಿದಾಡ್ಗ ಪಿದಾಡ್ಗ. ಹಾಂ ತೋಕೆ ಮಮ್ಮಿ ಇಂಚ ತೋಜೋಡ್ದಕ್ಕ ಮಿಸ್ಸ ಬಸ್ ಬೊಡ್ಡಿ ಬೊಡ್ಡಿ ತೋಜುವಿರು. ವಿಡಿಯೋ ತಿಲಿಕ್ಲಿ. ನಮ್ಮ ಬತ್ತದ ಇಲ್ಲಾಗ ರೀಚಾಯ ಮೇರ್ತುಲೆ ಇಲ್ಲಾಗ ಬತ್ತಿ ಕೂಡ್ಲೆ ಆಮತ್ ಇಲ್ಲಾಗ್ಬೋದು ದೈ ಕರ್ತು ಬೈ ಕರ್ತದೇರ ಅಂದು ತುಯ್ಯರೆ ಪೋತೇರು ಮೇರು. ಸೊ ಬತ್ತ ರೀಚಾಯವೇ ಮಮ್ಮಿ, ಬತ್ ರೀಚಾಯನ ಟೈಮ್ ಇಟ್ಟುಂಡತೆ ಅದೇ ಎಕಡೆ ಎಂಕ್ಲೆಗು ದೊಂಬುಡು ಕಣ್ಣು ಇಂಕ ಕಣ್ಣು ಬಿಟ್ರೆ ಒಂದು ಇಜ್ಜಾಣ್ ದೊಂಬುಡು ಇತ್ತು ತುಲೆಗೆ ಇಲ್ಲ ಬತ್ತ ಮುಟ್ಟಿಲ್ಲ ಮುಗಲ್ ಪಾಡ್ನಿಲ್ಲ ಸವಸ್ ಎಂಚಾಂಡ್ ಏ ಮನಿ ಪೂಜಾರಿಯ ಮನಿ ಪೂಜಾರಿ ಬಾಕ. ಕಜ್ಜಿ ಪೌಡು ಉಪ್ಪು ನಿಕ್ಕುದಾನೆ ನಿಕ್ ಈಚೆ ಬತ್ತೊಂದು. ಆ ಮೂರ್ದು ಕೊರ್ಪೆ ಇದೆ ಈಗ ಕಟ್ಟಿಂಗ್ ಪೂರ ಮಂತ್ ಕೊರ್ಪೆ ಟೆನ್ಷನ್ ಅಂಪೋಚಿ ಆಯ್ದಕ್ಕ ಒಂದೇ 10 ಜನ ಕಟ್ಟೆಗ್ಲ ಪೋದು ಬತ್ತ ಗೈಸ್. ಸೊ ಲೈಟ್ ಮಾಡಲೆ ಮಮ್ಮಿ. ಪ್ರಸಾದ ಇತ್ತ ತೂಲಿ ಇತ್ತ ಬತ್ತು ನೆರ್ಪು ತೂಲಿ. ಅದೇ. ಮೂರು ಕೊಡ್ತು ಬಂಡದ ಮೂರು ಕೊಡ್ರೆ. ಏ ಮೂರ್ದು ಪೂರ ದೀನತ್ತ ಅವನು ಅರೆಗ್ ಕೋರಿ ಮೂರ್ದು ಕೊರ್ಪೆ ಬಂಡೆ ಗೈಸ್. ಯಾನ್ ಬತ್ತದ ಕಂಕನೆ ಬೂಡ್ದೆ ಆರು ಬತ್ತದ ಡ್ರೆಸ್ ಜೆತ್ತದ್ದು ಕೋರಿ ಮೂರ ಪಿದಾಡ್ದೆ. ಯಾನ್ ಬತ್ತದ ಎಡಿಟಿಂಗ್ ಮಂತು ನಿತ್ತವೆ ವಿಡಿಯೋಸು ಅಂಚಾರ್ ಮೂರ್ದು ಕೋರಿ ಏನಂತ. ಆ ಮಮ್ಮಿ ದಾ ಗೊತ್ತುಂಡೆ. ದಾದ ಗೊತ್ತುಂಡು ಅವಳು ದೇಕದ ಬಾರ್ದೆ ಬಾಜನ. ಇಡಲೆಗೆ ಇಡಲೆಗೆ ಅಟ್ಟಿ ಕಟ್ಟುವೆ ದಾ ಗೊತ್ತುಂಡೆ. ಎಂಕ್ ಒಂಚೂರು ಬೋನ್ಲೆಸ್ ಕೋರಿದಿಲ್ಲ ಅವೆ ಅವು ಮೇರು ಶರು ಪಂಡೇರ ಅವು ಒಂಚೂರು ಕೋರಿದಾರ ಒಂಜಿ ಕಜ್ಜಿ ಪಂದೇರ ಅವು ಎಂಚ ನಿಂಗೆ ಪಂತೇರ್ ಗೊತ್ತಂಡೆ. ಸೊ ಅವನ್ ಟ್ರೈ ಮನ್ಪರೆ ನಾ ಕಂಡನಿ ಗೈಸ್. ಉಪೋ ದೇವ ದಾದ ನಾಂಡು ಇನ್ನ ಕಂಡನಿ ಒಂಜಿ ಕೋರಿದ ಶರುಗ್ ನಿಲ್ಪುನ ದೇರು ಕಂಡನಿ ಉಪ್ಪುಡು ಅಲ್ಪಗೆ ಎಲ್ಲ ಕಂಡನಿ ಒಂಜಿ ಕಜ್ಜಿಪ್ಪುದ ರೆಸಿಪಿ ಪಂಡೇರ್ ಗೈಸ್. ಕೋರಿದ ಆರ್ ಮಲ್ತೊಂದು ಉಪ್ಪೇರ್ ಅಲ್ಪ. ಸೊ ಅಂಚ ರೆಸಿಪಿ ಪಂದೇರ್ ಅವ ಏನ್ ಪಾಡುವೆ ವೀಡಿಯೋಸ್ಲ ಪಾಡುವೆ. ಹಿಂಗೆ ಮಂತ್ ಕಡ್ಬಿಡಿದ್ರು ಬಾರಿ ಶೋಕ್ ಆತಂಡು ತೂನಗಟ್ ಶೋಕ್ ತೋಜೊಂದುಂಡು. ನನ್ನ ಟೇಸ್ಟ್ ಗೊತ್ತು ಜಂಚಾದ್ ಟ್ರೈ ಮನ್ಪಿ ಇಲ್ಲಡು ದಾಲ ಟೊಮೆಟೊ ನೀರುಳ್ಳಿ ಪೂರ ದಾಲ ಬೊಡ್ಚಿನ್ ಪಂತೇರ್. ಸೊ ಖಾಲಿ ಕೆಲವೊಂಚೂರು ಪೌಡರ್ ಪೂರ ಪಾಡ್ದು ಮನ್ಪೆರೆಗೆ. ಸೊ ಅಂಚಾದ ಏನವಿನ್ ಟ್ರೈ ಮನ್ಪುಗ ಅಂದ ಅಂಚಾದ ಮಿರಡ ಒಂಜಿ 4 ಪೀಸ್ ತೆತ್ತು ದೀಕ ಅಂದ ಮೊಕ್ಲು ತಿನ್ಪುಜೇರಾ ಮೊಕ್ಲಿಗೆ ಇಷ್ಟ ಆಪುಜಿ ಬೊಕ ಮಲ್ತಿ ಬೊಕ ಬುಡ್ಪುಜೇರ ಅವು ಬೇತೆ ವಿಷಯ. ಸೊ ಅಂಚಾದ ಏನವಿನ್ ಟ್ರೈ ಮಲ್ಪುಗ ಅಂದು ಓಕೆ. ದೊಂಬು ಪಾಡುವೆ ದೊಂಬುಂಡು ಅವು ಪೂರ ದಾಲ ಇಜ್ಜಿ ಇದುವೆ. ಮೆರ್ನ ಬಾಸನ ತಿನ್ನಲಿ. ನಾವು ಮಲ್ಪೆ ಅಂತ ಮಲ್ಪೆ ಅಂತ. ಎಂಚಿನ ಮಮ್ಮಿ ಮಲ್ತಿನ ತೋಜ್ಜಿರೆಗ್ ಮಲ್ಪಂದಿ ನೀನ್ ಮಾತ್ರ ಇರು. ಇದು ಮಲ್ತಿನಿ. ಇನಿ ಮಂದು ಜೋಕೆ ಜನ ಮನ್ಪುಜೇನ ಕೆಲವು ಅಮ್ಮನಕ್ಲ ಡೈಲಾಗ್ ಎಂದು ಗೈಸ್ ದಾದ ಪನ್ಪಾರು ಮಂತಿನ ತೋಜ್ಜಕ್ಲೆ ಮಲ್ಪಂದಿನ ಮಾತ್ರ ತೋಜುನು. ಈ ಮಲ್ತಿನಿ ಪಾಡವ್ರು. ಗೈಸ್ ಮೇರ್ ಪಂಡೇರು ಮಲ್ತಿನೇನು ಪಾಡವ್ಲುಂದು ಮಲ್ತಿನೇನು ಪಾಡೋಲ್ ಪಂಡ್ರೆ ತುಲೆ ಯಾನ್ ಮಲ್ತಿನೇನು ವಿಡಿಯೋ ಕ್ಯಾಪ್ಚರ್ ಮಲ್ಪೆರ ಜನ ಇಜ್ಜೆರ್ ಮೇರ್ ತುಲೆ ಇರನ್ ತೋಪೋಟ್ ಮೇರ್ ತುಲೆ ಮೇರ್ ಒಂಜೊಂಜಿ ಒಂಜಿ ಮಲ್ತಿನೆಲ್ಲ ನಾನು ಇಂಚ ಪತ್ತೊಂದು ವಿಡಿಯೋ ಮಲ್ತೊಂದು ಏರು ವಿಡಿಯೋ ಮಲ್ತಿನಿ ಅಂತ ತೂಪೆ ಮೇರ್ ವಿಡಿಯೋ ಮಲ್ತೆರ್ನುಂಡತೆ ಎಣ್ಣ ಮಂತಿರ್ನ ಎಣ್ಣನೆ ಐಟಿ ಅಂತ ಆದ ಮಲ್ತೊಂದು ತುಲ್ಲೆಂದಿಜ್ಜಿ ಯಾನೆ. ಸೊ ಓಕೆ ಅರ್ಧನ ಮೇರ್ ಅರ್ದಿನ ಮಿಷಿನ್ ಅತೆ ಅರ್ಧ ನೀರು ಅರ್ದಿನ ಆಯ್ನ ಜೊತೆ ಕಂತು ನಂದು ಓಕೆ ಏನೋ ತೊನ್ವೆ ಪಾರ್ದಿಜಿ ಓತೊನ್ವೆ. ಏ ಸೊ ಮನ್ಪುಗ ಬೇರೆ ಕೊಂಚ ಹೆಲ್ಪ್ ಬೊಕ. ಬಸ್ ಆತನ ತೆಪ್ಪು ನಾನು ನೋಡೈತಿ ದೊಂಬುಡು ನುಂಗಿನಕ್ಕೆಲ್ಲ ಬಸ್ಸೋದು. ಅರ್ಧ ಬಸ್ ಹೀರೆ ಬರೋದಿಲ್ಲ ರೈಟ್ ತೂಲೆ ಇಂಚಿ ಬಲಯೇ ಪ್ಯಾಂಟ್. ಬಲ್ಲ ಅವಳು ಎದುರು ಬಲ್ಲತ ಬಲ್ಲದ ಎದುರುಡು. ಅಂಚತ್ತು ಮಮ್ಮಿ ಈಗ ನಾ ಪ್ಯಾಂಟ್ದಲ್ಲ ಈ ಶರ್ಟ್ದಲ್ಲ. ದೊಂಬುಗು ಈತ ಬಡ್ಸ್ ಈತ ಬಡ್ಸ ಆತನ ದೆಪ್ಪೋಡು ಹಾಕೊಂಡು ಲೈನ್ ಉಂಟು ನಾ ಒಂದು ಲೈನ್ ಉಂಟು ನಾ ಒಂದು ಇಡ ಬಾಜು. ನನ್ನ ಮೆಲ್ಲ ತುಲಾರ್ ನಾಗ ಮೊಬೈಲ್ ಉಂಡವನು ದಪ್ಪಾಟಾಡು. ಬರ್ಸ್ ಮರಿಯಲೋಡು ಲೈನ್ ತುಯರೆಜ್ಜಿ, ಅರೆಗಲೋಡು ಮಾತ್ರ ಲೈನ್ ತುಪ್ಪಿನಿ. ಹಾಂ, ಬರ್ತದ ವಿಡಿಯೋ. ವರ್ಷದ ಟೈಮ್ ಒಲ್ಪಲ ಆಪುಂಡು ಮೇರೆಗ ಪಂಡ ಅರೆಗಾಲಡ್ ಮಾತ್ರ ಮೇರ ಲೈನ್ ತುಯರ್. ಎಲ್ಲಿ ವಾಸನೆ ಆಪುಂಡಿ? ಎಲ್ಲಿ ಸೈತಿನ? ಅವಳು ಎಟ್ಟಿ. ಹ್ಞೂ, ನಿಮ್ಮಪ್ಪ. ಆಯ್ಕೆ ಮನ್ಪುನತೆ ಒಂಚೂರು ಅಟೆಂಡ್ ದೋನೆ ಪೋಡುಂದು ಅದೇ ಇದು ಡೈಲಾಗ್ ಉಂಡು ಗೈ ಸರ್ನ. ಡೈಲಾಗ್ ದಾಲ ಪಾಡು. ಎನ್ನ ಕೋರಿದ ವ್ಲಾಗ್ ಉಂಡತೆ, ಕಜಿಪ್ ಮನ್ಪುನ ವ್ಲಾಗ್ ಬೇತನೆ ಪಾಡುವೆ. ದಯಪಂಡ ನೆತ್ತೊಟ್ಟಿಗೆ ಪಾಡಲ್ಲ ಎಂತ ಆಪುಂಡು ಮಸ್ತ್ ಬೊಕ ನಿಕ್ಲೆಗ್ಲ ಉರು ಆಪುಂಡು ತುಯರೆ. ಅಂಚಾದ ಅವು ಎಂಕುಲು ಕೋರಿ ಕಜಿಪ್ ಮನ್ಪುನ ಬೇತನೆ ಪಾಡುವ. ಇನಿ ಸ್ಪೆಷಲ್ ಮಲ್ಪುವೆರ್ಗೆ ಮಮ್ಮಿ ದಾದ ಅನ್ಪರಿ? ಪೋಯಿ ಇತ್ತೆ ಕುಂಟಾಜಿ ಬೊಕ ಅನ್ಪುಗ. ಓಲು ಬಲ್ದಿತ್ತಿನ? ಆಮೇಟೀಜ ಬಲ್ಲೆ ಅಲ್ಲ, ಎದುರುಡು ಬಲ್ಲ ತಾವು. ಓ ಯಾ ಮಮ್ಮಿ, ಎದುರುಡು ಆರತಿ ಕೊರ್ಪುನು. మీరు బోర్డు బోర్డు మన్పును గైస్. ಒಂಜಿ ಮನ್ಪೇರು. ಲಕ್ಕ ಬುಡು. ಊಟ ದಿರ್ಸಿ ಕೈ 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 ಜೈ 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 ಜಿ ಟೂವಲ್ ಇಜ್ಜಿ, ಟೂವಲ್ ಇಜ್ಜಿ, ಟೂವಲ್ ಇಜ್ಜಿ. ಕಲ್ಕೆರತೆ ಟೂವಲ್ ರೈಸ್ ತುಲಿ ಡೈಟ್ ಪಾಡ್ದಿನ ಟೂವಲ್ದ ಅಂಗಡಿ ಬಾರ್ದು ಕೊರೋಡು ಬೇರೆ ಏತಿತ್ತನಲ್ಲ ಯಾವ್ಜಿ. ಸೊ ಗೈಸ್, ನನ್ನ ಕಜಿಪ್ ಮಲ್ಪೆರಂಡು ಆ್ಯಂಡ್ ಈ ವ್ಲಾಗ್ ನಾನು ಇಡೇನು ಏನು ಮನ್ಪೇವೆ ದಾಯ ಗೊತ್ತುಂಡೆ ಕಜಿಪ್ದ ವ್ಲಾಗ್. ಆ ಉಂತುಲೆ ಮಮ್ಮಿ, ಈ ವ್ಲಾಗ್ ನಾನು ಇಡೇನು ಏನು ಮನ್ಪೆ ಗೈಸ್ ದಾಯ ಗೊತ್ತುಂಡೆ ಕಜಿಪುದ ವ್ಲಾಗ್ ನಾನು ನಾನೊಂಜಿ ವಿಡಿಯೋ ಮಂತ್ ಪಾಡುವೆ, because ಈ ವ್ಲಾಗ್ ಮಸ್ತ್ ಲೆಂತ್ ಆಪುಂಡು. ಸೊ ಅಂಚಾದ್ ಅವೇನು ನೆಂತ್ ಪಾಡ್ನಾಗ ಬೊಕ್ಕ ಕೆಲವೊಂಜಿ ಬಲಿ ಪೌಡ್ ಆಪುಂಡು. ಐಕ್ ಬೋಡದ್ ಈ ವ್ಲಾಗ್ ನಾನು ಇಡೇನೆ ಎಂಡ್ ಮನ್ಪೆ. ಓಕೆ ತೇ ಮಮ್ಮಿ? Okay. ಸೊ ಇಡೇನೆ ಎಂಡ್ ಮನ್ಪೆ. ನನ್ನ ಕಜಿಪು ಮನ್ಪರುಂಡೆ ಎಂಕ್ಲೆಗ್. ಸೊ ಅವು ಒಂಜಿ ಬೇತೇನೆ ವ್ಲಾಗ್ ಮನ್ಪ ಪಾಡ್ಗ, ಓಕೆನಾ? ಪಟಾಕಿ ಉಂಟು ಬೆಡಿ ಬುಡ್ಕ. ಸೊ ನನ್ನ ನಮ್ಮನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕ ಗೈಸ್, ಓಕೆನಾ? ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪ್ಲೆ, ಓಕೆ? ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಟಾಟಾ, bye, see ya, take care. Tata ಬಲ್ಲೆ ಒಂಜಿ. ಟಾಟಾ, ಬಾಯ್ ಬಾಯ್. ಸಿಯಾ, ಟೇಕ್ ಕೇರ್.